ಹಾಯ್ ಮಾತಾರೆಗ್ಲಾ ಸೊಲ್ಮೇಲೆ ಏನ್ ಚೊಲ್ಲಾರು ಹುಷಾರುಲ್ಲಾರ ಬತ್ತಿ ಅನ್ನೊಂದೆ ಇವಿತ್ತ ಲಾಗ್ ಯಾಪ ಎಕ್ಸಾಮ್ ಸ್ಟಾರ್ಟ್ ಮಲ್ಪುಗ ಬಗಲ ಹೋಮ್ ವರ್ಕ್ ಬಲ್ತೋದು ಎಕ್ಸಾಮ್ ತೂಕ ಏನ ಪೂರ ಬಲ್ತೋದು ಬಲ್ಪ್ ಒಲ್ಪಡ್ಡದು ಈಸಿ ಇಂಡ ಪೂರ ಏನಾಲ್ಪೂರು ಯಾಪಗು ಒಂದು ಯಾಪಗು ಬ್ಯಾಗ್ ಸ್ಕೂಲ್ಗ ಆಂಡ ಪೂರ ಬ್ಯಾಗ್ ಮಾಡ್ತದ ಹೋಮ್ ವರ್ಕ್ ಆಂಡ ತುಲೆ ಪೂರ ಅಲ್ಲ ಕೆಲ್ಸ ಆಲೆ ಮಲ್ತವನು ಅಲ್ಲ ಎಗ್ದಾಲೆಜಿ ಜಸ್ಟ್ ಹೋಮ್ ವರ್ಕ್ ಮಲ್ಪವೆ ಅವಳು ಹೋಮ್ ವರ್ಕ್ ಆಲೆ ಮಲ್ಪ ಸಾರಿ ಏನ ಪುರ ಇನಿ ಕಲ್ಪದೇರು ಅವೇನು ಯಾರು ಕಲ್ಪವೆ ಆತ ಎಂದೆಂಗಲ್ಸ ಬಕ್ಕ ಎಲ್ಲ ಕೊಂಬೋಪಿನ್ ಬಕ್ಕ ಫುಲ್ ಆಲೆ ಮಲ್ಪಲ್ ಪೂರ ಬುಕ್ಸ್ ದೀಪಲ್ ಬ್ಯಾಗ್ದಲ್ಲ ದೀದು ಉಲೇಕೊಂದು ಪೂರ ದೀಪ ನಮ್ ಇತ್ತೇನೆ ಕಲ್ಪ ಹೊಡದೆ ಜೋಕ್ಲೆಗ ಕಲಗಲ ಕೆಲಸ ನಕ್ಲಗುಲೇ ಮಲ್ತವ್ರು ಹೊಡದ್ದು ಅಲ್ಲ ಸ್ಕೂಲ್ ಚಪ್ಪಲ್ ಮಸ್ತ್ ಮಣ್ಣ ಆತನ್ಗೆ ಆ ಚಪ್ಪಲ್ ದೆಕ್ಕರೆ ಪೋಯಲು ನಮಲ ಪೋಯಿ ಅಲ್ಲಿ ಇಂಚೆ ಚಪ್ಪಲ್ ದೆಕ್ಕವಲ್ಲ ತೂಕ ಚಪ್ಪಲ್ ದೆಕ್ಕುರಾ ದಾಯ್ ಚಪ್ಪಲ್ ದೆಕ್ಕು ಈಡ ಪುಜಿ ಪೋರೆಗು ತುಲೆ ತುಲೆ ಅವು ಮರುವೆದ ಚಿಪ್ಪುಂಡೆ ಪತ್ತದ ಕುಲ್ದುಡು ಅವೇನ್ ಬುಡ್ಪೋರೆ ಕರ್ಜಿ ಟ್ರೈ ಮಲ್ತದಲ್ಲ ಆ ಒಂದು ಇಜ್ಜೆಗ್ ಅದಾದುಂಡು ಕಾರು ದಾಯ್ಡು ಬೇನೆ ಒಂದುಂಡು ಎಂಚ ಅಂದಾವಡತ ತುಲೆ ಬೇಗ ಟೀತುವರೆ ಕುಲ್ದಲ್ ಗಂಟೆ ಆಜಿ ಗಂಟೆ ಆಗ್ತದೆ ಆಜಿ ಗಂಟೆ ಕುಲ್ದ ಇಜ್ಜದಲ್ಲಿಗ ಬೇರೆ ಬೇರೆ ಹೋದರೆ ಬಸ್ ತುಪ್ಪುಡು ಎಕ್ಕಿದಿ ಹುಷಾರಿಜ್ಜ ಅಚ್ಚದಲ್ಲೇ ಬಲ್ದಿ ಅಲ್ಲೇ ಬಾರಿ ಖುಷಿರಿ ಆತ ಖಾಲಿ ಕಾಟು ತುಯ್ಯನಿ ತೂಪಿ ಇದಲ್ಲ ಎಕ್ಸ್ಟ್ರಾದಲ್ಲ ಕಾಟು ಬೇತದಲ್ಲ ಬರ್ಪುಜಿ ಏನ ತೂತುಜಿ ತೂತುಜ ಸತ್ಯ ಬರೆ ಸತ್ಯ ಅಲ್ಲ ಕರೆಕ್ಟದ ಎಕ್ಸಾಮ್ ಫೀಸ್ ಬೈದಡ್ಗೆ ಹೊರ ಕಟ್ಟದ ಬರ್ತೀವಿ ತಿಗೊಳ್ದ ಕೂಡ ಬೈಯರು ಎಲ್ಲ ಒಟ್ಟಿಗೆ ಎಕ್ಸಾಮ್ ಉಂಡಾಯ್ತಾ ಎಲ್ಲ ಪಪ್ಪಡ ಜಪಾಡು ಕಾಸು ಕೊರ್ಲೇ ಬರ್ತದೆ ಅವೇ ಬನ್ನಿ ತೂಲೆ ಬನ್ನಿ ಕರೆಕ್ಟ್ ತೂಲೆ ವಿಡಿಯೋ ಕಂಟಿನ್ಯೂ ಅಲ್ದೆ ಕಾಂಡೆಗೆ ತಿನ್ನನೆ ಬಲ್ತದಲ್ಲ ಎಗ್ ರೈಸ್ ಬಲ್ತದಲ್ಲ ಸುಲಭ ಹಾಕ್ಬಿಡತ್ತೆ ಹುಷಾರ್ಲ ಹೆಚ್ಚಿ ಯಾಕೆ ರಪ್ಪ ಹಾಕ್ಬಿಡು ಅದು ಬೇರೆ ಬಲ್ಪುಡು ಆಡು ರೆಡಿ ಆಡು ಕಾಡೆದ ತಿಂಡಿ ಅದ ಚಾಪ್ ಆಡು ಒಂದು ರೆಸಿಪಿ ಬೋರ್ಡ್ ಪಲ್ಲೆ ಕಮೆಂಟ್ ಯಾವುದು ಶೇರ್ ಬಲ್ತದ್ವೆ ಒಜ್ಜಿ ಬಟ್ರೆನಿಲ್ಲ ತರಕಾರಿ ಕೊರ್ರಡ್ಡು ಐಕ್ ಕೊಯ್ಯರೆ ಪೋಂದುಲ್ಲ ತೂಕ ಏತ ತಿಕ್ಕುಡದು ಗೊತ್ತುಜ್ಜಿ ತಿಕ್ಕದಿತ್ತರು ಬಸ್ತು ಅವು ಎಡ್ಡ ವಿಡಿಯೋ ಮಿಸ್ ಆಡು ತುಲೆ ಪೀರೆದ ಊರೋಡೆ ಕಲ ಜೋರ್ ಬರ್ಸ ಬರೋದುಂಡು ಇತ್ತ ಚೂರು ಪನಿ ಆಯ್ನಿ ಜೋರ್ ಬಂಡು ಜೋರ್ ಬರೋದಿತ್ತು ರೆಕಾರ್ದಿಂಚಿ ತುಲೆ ಜೋರ್ ಬರ್ಸ ನಾನೆಲ್ಲ ಬರಡು ಬರ್ಸ ಇದ್ದಾನೆ ಗೊತ್ತಿದೆ ಇಲ್ಲಿ ಎಂಕ್ಲಿಗೆ ಒಜ್ಜಿ ಬಟ್ಟೆ ಹಾಕಲು ನೇಟ್ ಬಂದಿರ ಚಕ್ಕುಲಿ ಕೊಡ್ತೇರೆ ಪಾತ್ರೆ ಸರಿ ಅವನಿಗೆ ಫುಲ್ ಶೀತ ಆತನು ಶೀತಾಡು ಫುಲ್ ಒಂದು ಅದು ಕೂತರಿಕ್ ನೈಟ್ ಬಲ್ಲಿರ ಚಕ್ಕುಲಿ ಕೊಡ್ತೇನೆ ಫಸ್ಟ್ ಟೈಮ್ ಯಾರು ನೈಟ್ ಬಲ್ಲಿರ ಚಕ್ಕುಲಿ ಯಾರು ತಿಪ್ಪಿರಿ ಟೇಸ್ಟ್ ಗೊತ್ತದು ಬಾಯಿ ಪೂರ ಟೇಸ್ಟ್ ಪೋತುಡು ಶೀತ ಅದು ಮಸ್ತ್ ಮಂಡೆ ಎಲ್ಲ ಬೇರೆ ಫುಲ್ಲು
ಅಷ್ಟೇ ವಿಧ ಉಡ್ಡೆ ಚಕ್ಕುಲಿ ಮತ್ತು ಒಂದು ಅದರ ಗೊತ್ತು ಜಿಡ್ಡುಲು ಗೊತ್ತೇರು ಇದು ಎಳ್ಳುಡ್ಡೆ ಬರ್ತಾರೆ ಇದು ಎಳ್ಳುಡ್ಡೆ ಮತ್ತು ಉದ್ದು ದಾದ ಉಡ್ಡೆದ್ದೇ ಗೊತ್ತು ದಾದದ್ದೇ ಗೊತ್ತು ಜೊತೆ ಟೇಸ್ಟ್ ಉಪ್ಪು ಚಕ್ಕುಲಿ ಡೇಟ್ ಬಲ್ಲಿದ ಈತು ಕೊಟ್ಟು ಪದ ಕೊಡ್ತಿತ್ತೇರು ಬಿಟ್ಟು ಮತ್ತೆ ತಿಂತೇರು ಈತು ಬರಿದ್ರೆ ಕೆದಿಕ್ಲೆಲ್ಲ ತೋರಿಸ್ಪಾಗ ಡೇಟ್ ಬಲ್ಲಿದ ಚಕ್ಕುಲಿ ಅತ್ತೆ ಅಷ್ಟೇ ದಾರಿಗೆ ತರಕಾರಿ ಕೊರಿಯ ಅಚ್ಚೆ ದಾರಿಗೆ ಗೊತ್ತು ತೀರಾನೆ ಕೊರಿಯೇರು ಮಸ್ತ್ ಟೇಸ್ಟ್ ಉಂಟು ಚಕ್ಕುಲಿ ತಿಂದಿದ್ದು ಭಾರಿ ಟೇಸ್ಟ್ ಉಂಟು ಚಕ್ಕುಲಿ ತಿಂದಿದ್ದು ಫಸ್ಟ್ ಏನು ತಿನ್ಪಿರಿ ಮಾತ್ರ ಇದು ದತ್ತಪ್ಪ ಜನ ಇದೆಯಾ ಬಾಯಿ ಶೀತಪುರ ಅದು ಬಾಯ್ದಾದ ಚಪ ಚಪ್ಪ ಯಾವ್ದು ಅದು ಚಕ್ಕುಲಿದ ಗೊತ್ತ ಒಳ್ಳೆ ನೆಯ್ ಪಾಡಿಟ್ಟು ಟೇಸ್ಟ್ ಗೊತ್ತಾ ಅದು ಅವತ್ತು ತಿನ್ನೋದೇ ಇಟ್ಟದೆ ನಾನು ಲಾಗಿನಿಗೆ 8 ಬಲ್ಪ್ ಇಷ್ಟ ಲೈಕ್ ಬಲ್ಪ್ಲೆ ಅದು ಸಬ್ಸ್ಕ್ರೈಬ್ ಬಲ್ಪ್ಲೆ ಸಪೋರ್ಟ್ ಬಲ್ಪ್ಲೆ